ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಅವೀಸ್ ಕಿಚನ್ ಆ್ಯಂಡ್ ಲಾಗ್ಸ್. ಏರ್ ಮಾತೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ್ದೀರಾ, ಸಬ್ಸ್ಕ್ರೈಬ್ ಮಲ್ಪಿ, ಲೈಕ್ ಮಲ್ಪಿ, ಅಂಚೆನೆ ಶೇರ್ ಮಲ್ಪಿ. ಯಾನ್ ಇನ್ನೊಂಜಿ ರೆಸಿಪಿ ಮಲ್ತೊಂದುಲ್ಲೆ ಅವು ದಾದ ಪಂಡ ಸೋಯಾ ಚಂಕ್ಸ್ದ ಗ್ರೇವಿ. ಅವು ಎಂಚ ಮಲ್ಪುನೊಂದು ನಿಖಿಲ್ನೊಟ್ಟುಗ್ಲ ಶೇರ್ ಮಲ್ಪೆ. ಶುರುಕು ಐಕ್ ದಾದಪುರ ಬೋರ್ಡ್ ನಮ್ಮ ತೂಕ ಮುಲ್ಪ ಸೋಯಾ ಚಂಕ್ಸ್ದ ಗ್ರೇವಿ ಮಲ್ಪರಿಗೆ 100 ಗ್ರಾಮ್ ದಾತ್ ಸೋಯಾ ಚಂಕ್ಸ್ ದಿತ್ತೊಂದು ಮುಖ ಇಡೀ ಗರಂ ಮಸಾಲೆ ಇಟ್ಟು ಪಲಾವ್ದಿದೆ, ಚಕ್ಕೆ, ಸ್ಟಾರ್, ಲವಂಗ, ಏಲಕ್ಕಿ, ಅಂಚೆನೆ ಸೋಂಪು ಉಲ್ಪ 2 ಚಮಚದಾತ್ ಮುಂಚಿದ ಪೊಡಿ, 1/4 ಚಮಚದಾತ್ ಮಂಜೋಲ್ದ ಪೊಡಿ ದಿತ್ತೊಂದೆ, 2 ಟೇಬಲ್ ಸ್ಪೂನ್ ದಾತ್ ಕೊತ್ತಂಬರಿ ಪೊಡಿ, ಅರ್ಧ ಚಮಚದಾತ್ ಗರಂ ಮಸಾಲ ಪೊಡಿ, 1 ಚಮಚ ಚಿಕನ್ ಮಸಾಲ, 2 ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಮುಲ್ಪ ಮೂಜಿ ಬೀಜ ಗೋಡಂಬಿನ ಪೊಡಿ ಮಲ್ತದ್ದು ದಿತ್ತೊಂದೆ, ಮುಲ್ಪ 3 ಚಮಚ ಮೊಸರು, 2 ಟೊಮೆಟೊನ ಮುಲ್ಪ ಗ್ರೈಂಡ್ ಮಲ್ತದ್ದು ದಿತ್ತೊಂದೆ, ಮುಲ್ಪ 2 ನೀರುಳ್ಳಿ ಸಣ್ಣ ಮೂರ್ದು ದಿತ್ತೊಂದೆ, ಅರ್ಧ ಟೊಮೆಟೊಲ್ಲ ಸಣ್ಣ ಮೂರ್ದು ದಿತ್ತೊಂದೆ, ಮುಲ್ಪ ಕೊತ್ತಂಬರಿ ಸೊಪ್ಪು, ರುಚಿಗೆ ಬೋಡನತ್ತು ಪೊಡಿ ಉಪ್ಪು ದಿತ್ತೊಂದೆ ಮುಲ್ಪ. ಇತ್ತೆ ಗ್ರೇವಿ ಮಲ್ಪರೆಗ್ ದಾದಪುರ ಬೋರ್ಡೊಂದು ತುಯ್ಯಾರು. ನಾನು ಅವಿನ ಎಂಚ ಮಲ್ಪುನು ಪಂದು ತೂಕ ನಮ್ಮ ತಿರು ಮುಲ್ಪ ನೀರು ಬೆಚ್ಚವರೆಗೆ ದೀತೆ. ಇತ್ತೆ ಸೋಯಾ ಚಂಕ್ಸ್ನ ಬೆಚ್ಚ ನೀರು ಪಾರ್ದು ಒಂಜಿ 10 ನಿಮಿಷದಾತು ದೀಕ. ಇದು ಮುಲ್ಪ ನೀರು ಕೊದ್ದಿಯೊಂದುಂಡು ನಾನು ಮುಲ್ಪ ಸೋಯಾ ಚಂಕ್ಸ್ನ ಐಕ್ ಪಾಡ್ದ. ಸೋಯಾ ಚಂಕ್ಸ್ ಪಾರ್ದು ಗ್ಯಾಸ್ ಆಫ್ ಮಂತದ್ದು ಮುಚ್ಚಿದಿಕ್ಕ ಲಾಯ್ಕ್ ಸ್ಮೂತ್ ಆವಡು ತುಲೆ ಬೆಚ್ಚ ನೀರು ಪಾಡ್ದು ದಿತ್ತೆ. ಇದು ಮಲ್ಲ ಆತುಂಡು ಅವಿನ ದಿತ್ತದು ಚೂರು ಚಪೆ ನೀರಿಗೆ ಪಾಡ್ಗ, ನೀನನ್ನು ದಿತ್ತದು ಚಪೆ ನೀರಿಗೆ ಪಾಡ್ಗ. ಇದು ಮುಲ್ಪ ಚಪನಿ ಎಡ್ಡು ಪಾರ್ದಿತ್ತನ ಸೋಯಾಬೀನನ ಲಾಯ್ಕಡು ಪುಂಟುದು ದೆತ್ತೊಂಗ ಐಟು ನೀರ್ದ ಬಸಿ ಇಪ್ಪುನ್ ಬೊಡ್ಚಿ ಬಟ್ಟಲು ಬಟ್ಟಿ ತುಂಬೇನ ತುಲೆ ಮುಲ್ಪ ನೀರ್ದ ಪಸೆ ಇಜ್ಜಂದಿಲಕ ಪುಂಟುದು ಲಾಯ್ಕ್ ದೆತ್ತೊಂದೆ. ನಾನು ಫ್ರೈ ಮಲ್ಪರುಂಡು, ಏನು ಫ್ರೈ ಮಲ್ಪುಗ ನಾನು ಮುಲ್ಪ ಒಂಜಿ ಏನು ಬಾಣಲೆ ದಿತ್ತೊಂದೆ. ಇಕ್ ಒಂಜಿ 3 ಚಮಚದಾತು ತಾರೆದ ಎಣ್ಣೆ ಪಾಡೊಂದುಲ್ಲೆ, 3 ಚಮಚದಾತು ತಾರೆದ ಎಣ್ಣೆ ಚೂರು ಎಣ್ಣೆ ಬೆಚ್ಚವಾಡು. ಎಣ್ಣೆ ಬೆಚ್ಚಾಂಡು ಇತ್ತವೆಕ್ ಸೋಯಾಬೀನನ್ನು ಆ್ಯಡ್ ಮಾಡ್ತದ. ಸೋಯಾಬೀನ್ ಲಾಯ್ಕ್ ಫ್ರೈ ಮಾಡ್ಕೊಂಡು ಸೋಯಾಬೀನ್ ಲಾಯ್ಕ್ ಫ್ರೈ ಮಾಡ್ತದೆ ಎಣ್ಣೆ. ಸೋಯಾಬೀನ್ ಲಾಯ್ಕ್ ಫ್ರೈ ಆಂಡು ನಾನು ಒಂದಿನ ತಟ್ಟೆಗೆ ಶಿಫ್ಟ್ ಮಾಡ್ತದ. ಮುಲ್ಪ ಸೋಯಾಬೀನ್ ಫ್ರೈ ಮಾಡ್ತೇನೆ ಬಾಣಲಿಗೆ ಪಿರ ಒಂಜಿ 3 ಚಮಚದಾತು ತಾರೆದ ಎಣ್ಣೆ ಪಾಡೊಂದುಲ್ಲೆ. ಗ್ಯಾಸ್ ಮೀಡಿಯಂ ಫ್ಲೇಮ್ ಇಟ್ಕೊಡೆ. ಎಣ್ಣೆ ಬೆಚ್ಚಾಯಿ ಬುಕ್ಕ ಮುಲ್ಪ ಇಡೀ ಗರಂ ಮಸಾಲೆ ತಂದೈತಿ ಅವೇನು ಪೂರ ಪಾಡ್ದು ಲಾಯ್ಕ್ ಫ್ರೈ ಮಲ್ಪುಗ. ಒಂದು ಲಾಯ್ಕ್ ಫ್ರೈ ಆಂಡು ಐಕ್ ನಾನು ಮುಲ್ಪ 2 ನೀರುಳ್ಳಿಗೆ ತಂದೈತಿ ತುಂಡು ಮಂತದ್ದು ಮೂರ್ದು ಅವೇನೆಲ್ಲ ಆ್ಯಡ್ ಮಾಡ್ತದ. ಲಾಯ್ಕ್ ಫ್ರೈ ಮಾಡ್ತದೆ ನಾನು ಮತ್ತು ಗೋಲ್ಡನ್ ಬ್ರೌನ್ ಬರ್ನನಕ
ಫ್ರೈ ಮಾಡ್ಬೋದು. ಗ್ಯಾಸ್ ಹೈ ಫ್ಲೇಮ್ ಉಡ್ದು ವರ ಪೊಡ್ಚಿ ಮೀಡಿಯಮ್ ಟು ಲೋ ಫ್ಲೇಮ್ ಉಡಿಪಾಡು. ಈರುಳ್ಳಿ ಫ್ರೈ ಆಂಡ್ ನಾನು ಇದಕ್ಕೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ದು ಫ್ರೈ ಆಗಿ ಬುಕ್ಕ ನೆಕ್ ಇಪ್ಪ 3 ದಿತ್ತಿನ ಟೊಮೆಟೊ ಆ್ಯಡ್ ಮಾಡ್ಕೋಗ. ಮುಲ್ಪ ಟೊಮೆಟೊ ಲಾಯ್ಕ್ ಫ್ರೈ ಆಂಡ್ ಇತ್ತೆ ಗ್ರೈಂಡ್ ಮಲ್ತಿತ್ತನ ಟೊಮೆಟೊ ಪಾಡ್ಗ ಗ್ರೈಂಡ್ ಮಾಡ್ದನ ಟೊಮೆಟೊ ಲೈಕ್ ಆ್ಯಡ್ ಮಾಡ್ತದೆ. ಲೈಕ್ ಮಿಕ್ಸ್ ಮಾಡ್ಬೇಕು. ಇಕ್ಲೆಗಿತ್ತೆ ಗ್ರೇವಿ ಏತ್ ಬೋಡು ಆತು ನಿಕ್ಲೆಗ ಒಂದು ಕ್ವಾಂಟಿಟಿ ತೋದು ನಿಕ್ಲೆ ಟೊಮೆಟೊ ಆ್ಯಡ್ ಮಾಡ್ಪೊಲಿ ಗ್ರೈಂಡ್ ಮಾಡ್ತದೆ ಆ್ಯಡ್ ಮಾಡ್ಪೊಲಿ. ಲೈಕ್ ಫ್ರೈ ಆವಡ ಟೊಮೆಟೊ ಲೈಕ್ ಫ್ರೈ ಆಂಡ್ ನನ್ನ ಮುಲ್ಪ ಪೊಡಿ ಮಲ್ತಿತ್ತನ ಬೀಜ ಉಂಡತಿ ಉನ್ನೇನು ಲೈಕ್ ಸೇರ್ಸಕ ಗೋಡಂಬಿ ಪೊಡಿ ಮಲ್ದಿನ ಗೋಡಂಬಿಲ್ಲ ಐಕ್ ಸೇರ್ಸಾಗ ಲೈಕ್ ಮಿಕ್ಸ್ ಮಾಡ್ಕೋಗ ನಾನು ಒಂದಿಲ್ಲ. ಮುಲ್ಪ ಲೈಕ್ ಫ್ರೈ ಆಂಡ್ ನಾನು ನಿಕ್ಕೆ ಮುಂಚಿದ ಪೊಡಿಲ ಮಂಜಲ್ದ ಪೊಡಿಲ ಪಾಡ್ಕ ಅದು ಲೈಕ್ ಮಿಕ್ಸ್ ಮಾಡ್ಪುಗ. ಬೊಕ್ಕ ಮುಲ್ಪ ಕೊತ್ತಂಬರಿ ಪೊಡಿ ಒಂದೆಲ್ಲ ಆ್ಯಡ್ ಮಾಡ್ಪುಗ. ಗರಂ ಮಸಾಲ ಚಿಕನ್ ಮಸಾಲ ಒಂದು ಬೋರ್ಡ್ ಒಂದಿಜ್ಜಿ ಇಗ್ಲಿಕ್ಕೆ ಒಲ್ಲ ಟೇಸ್ಟ್ಗೆ ಬೋರ್ಡ್ ಅಂಡ ನೀನು ಚಿಕನ್ ಮಸಾಲ ಆ್ಯಡ್ ಮಾಡ್ಪೊಲಿ. ಚಿಕನ್ ಮಸಾಲ ಪಾಡೋಡು ಒಂದಿಜ್ಜಿ ಗರಂ ಮಸಾಲ ಪಾಡುಂಡತಿ ಎಂಚೂರು ಸ್ಪೈಸಿ ಅದಿಪ್ಪಡಂದು ಚಿಕನ್ ಮಸಾಲ ಆ್ಯಡ್ ಮಾಡ್ತೊಂದುಲ್ಲೆ ನೀ ಲಾಯ್ಕ್ ನಾನು ಫ್ರೈ ಮಾಡ್ಪುಗ. ನಿಂದಕ್ಕೆ ನಾನು ರುಚಿಗೆ ಬೋಡೇನ ಉಪ್ಪು ಉಕ್ಕ ಮೊಸರು ಆ್ಯಡ್ ಮಾಡ್ಪುಗ. ಲೈಕ್ ಫ್ರೈ ಮಾಡ್ಪುಗಿತ್ತೆ. ನೀಕ್ ಅರ್ಧ ಲೋಟದ ಅತ್ತೆಯನ್ನು ನೀರ್ಲ ಆ್ಯಡ್ ಮಾಡ್ತೊಂದುಲ್ಲೆ
ಲಾಯ್ಕ್ ನನ್ನ ಕೊದಿಪಾಗ ಲಾಯ್ಕ್ ಕೊದ್ದಿಡ್ದು ಪಂಡ ಪೂರ ಮಸಾಲೆ ಓಲ ಫ್ರೈ ಮಂತಿಜ್ಜತೆ ಪಂಡ ಕಜ್ಜಿ ಮಸಾಲೆ ಪೂರ ಇಕ್ಕಿತ್ತ ಲಾಯ್ಕ್ ಕೊದಿಪಾಗ ಕೊದ್ದಿ ಅಡಿತ್ತೆ ಲಾಯ್ಕ್ ನಿಕ್ಕ ಮುಂಜಿ ಮುಚ್ಚಾಳ ಮುಚ್ಚಿದಿಕ್ಕ ಮುಚ್ಚಾಳ ದಿಪ್ಪುಗ ಇಲ್ಲಿ ಒಂದು ಪರೆಪು ಲಾಯ್ಕ್ ಕೊದ್ದಿಯೊಂದುಂಡು ನಾನು ಹಿಂದಕ್ಕೆ ಸೋಯಾಬೀನ್ ಆ್ಯಡ್ ಮಾಡ್ಪುಗ ಲೈಕ್ ಮಿಕ್ಸ್ ಮಾಡ್ಪುಗ ನಾನು ಕರೆಂಟ್ ಪೋತು ನಂಚ ವೀಡಿಯೋ ಕ್ಲಿಯರ್ ತೋಜಂದು ಅರ್ಧ ಮಲ್ಪನಾಗನಿ ಕರೆಂಟ್ ಪೋಂಡು ಫ್ಲ್ಯಾಶ್ ಲೈಟ್ ಪಾಡೊಂದು ವೀಡಿಯೋ ಮಲ್ತಂದ್ರೆ ಅನಿತ್ತೆ ಒಂಜಿ ಲಾಯ್ಕ್ ಒಂಜಿ 5 ನಿಮಿಷದ ಹತ್ತು ಬಿಡ್ತು ಅಂಚೆನಿ ಬಿಡ್ಕ ಈ ಲೋ ಫ್ಲೇಮ್ ಉದ್ದಿದ್ದು 5 ನಿಮಿಷದ ಹತ್ತು ಮುಚ್ಚಿದಿಕ್ಕೊಂದೇನು ಇಲ್ಲಿ ಸ್ವಲ್ಪ 5 ನಿಮಿಷ ಉಂಡು ಲಾಯ್ಕ್ ಕೊದ್ದಿಯೊಂದುಂಡು ನನ್ನ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮುಚ್ಚಿದಿಕ್ಕ ಗ್ಯಾಸ್ ಬಂದ್ ಮಾಡ್ತಂಡು ಸೋಕು ಗ್ಯಾಸ್ ಆಫ್ ಮಾಡಿ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಮುಚ್ಚಿದಿಕ್ಕ ನಾನು ಫೈನಲಿ ಸೋಯಾ ಚಂಕ್ಸ್ ಗ್ರೇವಿ ರೆಡಿ ಆಂಡು ನೀನು ಹಾಕಿತ್ತು ಮಿಕ್ಸ್ ಮಾಡ್ಕೋಯೇನೆ ಸೋಯಾ ಚಂಕ್ಸ್ ಗ್ರೇವಿ ರೆಡಿ ಆಂಡು ಅನ್ನೋದೇನೆ ಒಂಜಿ ಬೌಲುಗು ಪಾಡ್ವೆ ತುಲಿ ಫೈನಲಿ ಸೋಯಾ ಚಂಕ್ಸ್ ಗ್ರೇವಿ ರೆಡಿ ನಿಕ್ಕೆಲ್ಲ ಟ್ರೈ ಮಾಡ್ತದ್ದು ಎಂಚಾತನಂದು ಕಮೆಂಟ್ ಎಡ್ ತಿರಿಪ್ಪಲೆ ಈ ವಿಡಿಯೋನ ನಿನಗೆ ಎಂಡ್ ಮಾಡ್ತೊಂದುಲ್ಲೆ ಏರ್ ಮಾತೆನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ ಸಬ್ಸ್ಕ್ರೈಬ್ ಮಲ್ಪಿ ಲೈಕ್ ಮಲ್ಪಿ ಅಂಚನೆ ಶೇರ್ ಮಲ್ಪಿ ಥ್ಯಾಂಕ್ ಯು ಸೋ ಮಚ್.